in new vlog. So ದಾದ ಗೊತ್ತಿಲ್ಲ ಗೈಸ್ ಯಾರಿದ್ದೆ ಕಟ್ಟೆ ಮಾರ್ಗ ಬಂದಿದ್ದೆ ಮುಲ್ಪದ ಬ್ಲಾಗ್ ನಿಕಲ್ ಕೂಡ ತೂರಿಪಾರು ಇತ್ತೆ ಮುಲ್ತುರ್ದು ಕವಿತಕ್ಕನಿಲ್ಲಡೆ ಚೂರಿಪುನಿಗೆ ಕಬಕಾಗ ಅನ್ಸಾದು ಇತ್ತೆ ಅಕ್ಕನ ಕಣ್ಣಲ್ಲಡೆ ಪೋಂದಿಲ್ಲ ಯಾನು ಕಬಕ ಪೋಯರ ತಿಕ್ಕೊಂಡು ಬಂದು ಎನ್ನದೆ ಇಜ್ಜಾಂಡು ಬಾಲದ ಬರ್ತಡೆಗೆ ಪೋಯರ ತಿಕ್ಕೊಂಡು ನೆನದಿತ್ತೆ ಎಸ್ ಇನ್ನೇ ಪೋಯರ ಅಂದ್ರೆ ಬಾಲೆ ಅಂತ ಹೋಲಿ ಬಾಲೆ ಹುಷಾರಿ ನನ್ನ ಫ್ರೆಂಡ್ ಸರ್ಕಲ್ ಇಂಗ್ಲಿಲ್ಲ ಬಂದು ಇರ್ತಾರೆ ಫಸ್ಟ್ ಟೈಮ್ ಹಿತ್ತು ಬೈಸಿರ ಇತ್ತು ಬೈಕಿಗೆ ಬಂದಿದ್ದಾರೆ ಫಂಕ್ಷನ್ ಎಸ್ ನಮ್ಮ ಇತ್ತೆ ಕಬಕಾಗ ಪೋಂದಿಲ್ಲ with heavy driver Kavita. As poina police ticket itte panchiti apudu but eng reporting banditina tukala dapat bandu poina ba. So guys finally Kavita kanilade batidde an almost purti itte an paatirde cha mata korierakka adaga vlog man perena martu ponu itte enkil akkana totag baida akkana kanalal pollena mali man iditte ini kabakku baide tele ava full calmness undu ಖುಷಿಯಾಪುಂಡು ಎನ್ನ ಇಲ್ಲಿ ಇಂಚಿನ ಪ್ಲೇಸ್ ಮಿನಿತುದು ನಿಜ ಎತ್ತು ಶಾಂತವಾದ ಉಂಡು ಗೊತ್ತುಂಡೆ ಎಂಕ್ಲ ಅಲ್ಪಲ್ಲ ಒಂಜಿ ಉಂಡು ಪ್ಲೇಸ್ ಮಾತ ಎಪ್ಪತ್ತುಂಡಲ್ಲ ಸೌಂಡು ಮಾತ ಉಪ್ಪುಂಡು ಅಂಚ ನನ್ನ ತೂಕ ಈ ವ್ಲಾಗ್ ಕಂಟಿನ್ಯೂ ಏ ಪಾಪುಂಡು ಬಂದು ಒಂಜಿ 4 ಫೋಟೋ ಹಾದಕ್ಕ ನಮ್ಮ ಸೊ ಇತ್ತ ಬಯ್ಯ ಆತನ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ ಇತ್ತ ಬಯ್ಯಗೆ ಅಂದರೆ ಎಡಿದ ಪುಡಿ ಚಟ್ನಿ ಮಾಡ್ಬಿಡು ಬಂದು ಲಂಚ್ ಅದು ವ್ಲಾಗ್ ಮಾಡ್ಬೇಕಂದ್ರೆ ನೀನು ಫುಲ್ ಇಲ್ಲಿಗೆ ಅಡಿಗೆದ ನೀವು ಉಪ್ಪು ಅಂಚ ಕಾಣಿದ್ರೆ ನಿಕ್ಲ ಸೇಮ್ ಉಪ್ಪು ಕರಿ ಮಂದಿನ ತುಯ್ಯರು ಇತ್ತ ಎಡಿದ ಪುಡಿ ಚಟ್ನಿ ಮಂತೊಂದುಲ್ಲ ಸೊ ರೆಡಿ ಮಾಡ್ಕೋಬೇಕು ನಮ್ಮ ರಿಂಗ್ ಲೈಟ್ ಎಲ್ಲ ಅದಿದ್ದೆ ಲೈಟಿಗೆ ಗೊತ್ತವನಿಕ್ಲಿ ಡಿಫ್ರೆನ್ಸಸ್ ಸೊ ರೆಡಿ ಮಾಡ್ಕೋಗ అయితే ನೀರುಳ್ಳಿ ಮೂರೊಂದು ಲೈನಕ್ಕೆ ನೀರುಳ್ಳಿ ಮೂರು ತೋಜಂದು ತಿರ್ತು ಮಸ್ತ್ ಅದು ತೋಜ್ರಿ ರಪ್ಪ ರಪ್ಪ ನೀರುಳ್ಳಿ ಮೂರು ಪ್ಲಾನ್ ಕರೆಂಟ್ ಮತ್ತೆ ನೀರು ಬರ್ತಿದ್ದೆ ಎಸ್ ನೀರುಳ್ಳಿ ಮೂರ್ದಾಂಡು ಒಂಚೂರು ಬುಟ್ಟಾಗ ಫುಲ್ ಚೌಕ ಉಂಡವು ಎಡದ ಪುಡಿ ಚಟ್ನಿಗೆ ನೀರುಳ್ಳಿ ಜಾಸ್ತಿ ಆಯ್ತು ನೀರುಳ್ಳಿ ಜಾಸ್ತಿ ಇತ್ತಿರೋದು ಎಡ್ಡಾಪ್ ನಾವು ಕರಂಚಿನ ಆಯ್ತು ನನ್ನಂತೂ ಫೇವ್ರೆಟ್ ಎಡದ ಪುಡಿ ಚಟ್ನಿ ವಾಹ್ ಕಣ್ಣು ಇಡೀ ಉರಿಯೋದುಂಡು ಬ್ಲ್ಯಾಕ್ ಲೈಟ್ ಪಾಡ್ಜಿ ಅವ್ರು ರಿಂಗ್ ಲೈಟ್ ನೀತೆ ನಾನು ಸ್ವಲ್ಪ ಪಾಡ್ಜಿ ಮೊಕ್ಕೆ ಯಾನು ಏನು ಕಡಾಯಿ ಕನಪದಿತ್ತದ ಬಾಜನ ಐಟೆ ಯಾನು ಅಡಿಗೆ ಮಂತದಿಲ್ಲ ಇನ್ನು ಕಾಡ್ದಟ್ಲ ತೂದಿಪ್ಪ ಐಟೆ ಯಾನು ಯೂಸ್ ಮಾಡ್ತಿತ್ತೇನ ಎಸ್ ನಮ್ಮ ರೆಡಿ ಅಂತ ಹಾಡು ನಾನು 4 ನೀರುಳ್ಳಿ ತೊಗೊಂಡೆ ನೀರುಳ್ಳಿ ಪಾಟ್ನ ಸ್ಟೋಕಪ್ ನೈಕ್ ಬಾ ಕಣ್ಣದಲ್ಲಿ ಓ ದೇವರೇ ಎಲ್ಲರೂ ಫುಲ್ ಮಂಗಲಕ್ಕಾಗ್ತದೆ ಮೋನ ಮಾತ ಸ್ಕಿನ್ ಕೇರ್ ದಾಲ ಮಂತೊಂದಿಜ್ಜಿ ಸ್ಟಾರ್ಡಮ್ ಪೌಡ್ ಕೂಡ ಸೊ ಎಣ್ಣೆ ಪಾಡ್ದ ಕಡೆಗೆ ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ನೀರುಳ್ಳಿ ಪಾಡ್ಗ ಎಣ್ಣೆ ಬೆಚ್ಚಂದ್ರೆ ನೀರುಳ್ಳಿ ಪಾಡ್ಗ ನೀರಿನ ಉಪ್ಪು ಬೈಯೋದು ನಾನು ಐದು ನಮ್ಮ ಉಪ್ಪು ಮಾಡೋದು ನೀರುಳ್ಳಿ ಬೈತೊಂದು ಇಪ್ಪಡು ಅದ್ಮೇಲೆ ಯಾನಿತ್ತೆ ಏನು ಈವ್ನಿಂಗ್ ರೂಟೀನ್ ತೋರಿಸ್ಕೊಂಡಿಲ್ಲ ಇತ್ತೆ ಕಸಿ ಬಂದೋದಿಲ್ಲ ಐತೆ ನನ್ನ ತಿಂಕ್ ದೀಪ ದಿಯಾರ ಮದ್ದು ಕೊಡ್ತಕ್ಕಂತ ಆ್ಯಡ್ ಸೊ ಇನ್ನು ತಾರೀಕು ನೀರುಂಡು ಸೊ ವೀಕ್ಲಿ ಯಾನು 3 ದಿನ ಹೇರ್ ಆಯಿಲ್ ಯೂಸ್ ಮಾಡೋದು ಇಲ್ಲಡಿಕ್ಕೆ ನಡೆದವರ ವರ್ಕ್ ಮತ್ತು ಪೋನಾಗ ಯಾನು ವೀಕ್ಲಿ 2 ಸಾರಿ ಯಾನು ಮಾಡ್ಬೋದು ಒಂದು ಏಪಣ್ಣ ಒಂಜಿ ಶುಕ್ರವಾರ ಒಂಜಿ ಮಂಗಳವಾರ ಸೊ ಇದು ಯಾನು ವೀಕ್ಲಿ 3 ಸರಿ ಮಾಡ್ಬೋದು ಇಲ್ಲಡಿಕ್ಕೆ ನಡೆದವರ ಇದೆ ನಾ ಹೇರ್ ಆಯಿಲ್ ಕೊಂಡು ಅಡ್ನೆ ಇದು ಖಾಲಿ ಯಾರು ಆತನ ಸೊ ಇದು ಹೇರ್ ಪಾಡಿಗೆ ತೂರಿ ಪಾನಿಕ್ಕೆಲ್ಲ ಹೇರ್ ಆಯಿಲ್ ಯೂಸ್ ಮಾಡ್ಕೊಂಡಾಗ ಮಸ್ತವ ಓಕೆ ನಾನು ಮ್ಯಾಟ್ರಿಕ್ಸ್ ಶಾಂಪಲ್ ಅದ ತೋರಿಸ್ಪಾಯ್ತೆ ಮುರಾಣಿ ಏನಿಕ್ಲಿಗೆ ಮಸ್ತ್ ಫ್ರೀಝಿ ಆಗ್ತದೆ ಹೇರ್ ಸೊ ಏನು ಹೇರ್ ಆಯಿಲ್ ಯೂಸ್ ಮಾಡ್ತಾ ಬಂದು ಮಾತಿರಲಿಲ್ಲ ಗೊತ್ತು ನಿಕ್ಲೆಗ್ ಅಂಚ ಅದು ಕೂಡ ಪಂಪುಜಿ ಕೂಡ ಪಂಡು ಅಂಡತೊಲೆ ಅಮ್ಮ ಹೇರ್ ಆಯಿಲ್ ನಿಕ್ಲೆಗ್ ಬೋರ್ಡು ಬಂದಿತ್ತಿನ ಪಂದೆ ಯಾನು ಡಿಸ್ಕ್ರಿಪ್ಷನ್ ಕೊಟ್ಟೆ ಮಸ್ತ್ ಜನ ಆರ್ಡರ್ಲ ಮಂದರ್ ನಿಕ್ಲೆ ಪಂತಾರೆ ಮಸ್ತ್ ಎಡ್ಡೆಂಡು ಪಂಡಂದ್ಲ ಅಕ್ಲೆ ಎಲ್ಲಡಿ ರೆಡಿ ಮಾಡ್ಕೊಂಡು ಆಯಿಲ್ ಉಂಡು ಯಾನು
ಮೂರು ಸರಿ ಯೂಸ್ ಮಾಡ್ಕೊಂಡಿದ್ದಾವಲ್ಲ ಜಾಸ್ತಿ ಇತ್ತೆ ಹೇರ್ ಆಯಿಲ್ ಪಾಡುಜಿ ಫ್ರೆಂಡ್ ಕೊಡ್ತುಂಡ ಅದಕ್ಕೋಸ್ಕರ ಪಾಡು ನೀಟೆ ಇದೇನೆ ಫುಲ್ ಮಸಾಜ್ ಮಾಡ್ತಾ ನಾಡು ಹೇರ್ ತಾಳು ಉಂಟುಂಡು ಡ್ಯಾಂಡ್ರಫ್ ಕಮ್ಮಿ ಹಾಕೊಂಡು ಮಾತ್ರ ಪ್ರಾಬ್ಲಮ್ ಕಮ್ಮಿ ಆಗ ಇವನ್ ಹೇರ್ ಉದ್ದಲ ಬರ್ಕೊಂಡು ತೂರಿ ನಿಕ್ಲಿ ನನ್ನ ಹೇರ್ ಇತ್ತು ಜಾರಿ ಕಟ್ ಮಾಡ್ತಿರ್ಬೇಕಾ ಸ್ಮೂತಿಂಗ್ ಮಾಡ್ತಿರ್ಬೇಕಾ ಇದ್ರೆ ಇದು ನಾನೆಲ್ಲ ಅದು ಬರಕ್ಕೆ ಹಾಕೋದಿಲ್ಲ ಏನು ಮಕ್ಕ ಮಾಡಿ ಕೂಡ ಕೊಟ್ರಿ ಮನೆ ಪರಿತ್ತೆ ತೂಕ ಸೊ ಹೇರ್ ಆಯಿಲ್ ಮಂತಾಂಡು ನಿಕ್ಲಿಗೆ ಅವು ಲೈಟ್ ಇಚ್ಚಂದೆ ನಮ್ಮ ಮನೆಯಲ್ಲೆಲ್ಲ ತೋಚೊಂದುಂಡು ಸೊ ನನ್ನೈತೆ ನಾನು ಸೂಡಿ ಪಾಡ್ದಿಪ್ಪುಂಡು ಗಟ್ಟಿ ಸೂಡಿ ಕಟ್ಟದಿ ಓಡು ಒಂಜಿ ಅರ್ಧ ಗಂಟೆ ಬೊಕ್ಕ ಪುಲ್ಪುರಿ ಚೌಲಿ ಮೆರಡು ಮೀ ಓಡು ಆತೆ ಇತ್ತು ಒಂಜಿ ಕೊಟ್ಟು ಕುಡುಂಜಿ ಪ್ಯಾನ್ ದೀತೆಯಾನ್ ಬೆಚ್ಚಾಯರ್ ಇತ್ತು ಒಂಜಿ ಕೊಟ್ಟು ಕುಡುಂಜಿ ಪ್ಯಾನ್ ದೀತೆಯಾನ್ ಬೆಚ್ಚಾಯರೆ ಸೊ ನೆಕ್ ಎಡಿದ ಪುಡಿ ಪಾಡ್ದು ಬೆಚ್ಚ ಮನ್ಪೋಡು ಚೂರು ಆಯಿಲ್ ಪಾಡ್ದು ಬೆಚ್ಚ ಅಂತ ನಾನು ನಿಕ್ಲೆ ಮುಲ್ಪ ಇಲ್ಲಿ ಕಲರ್ ಗೊತ್ತಾ ಒಂದು ಲೈಟ್ ಇಫೆಕ್ಟಿಗೆ ಸೊ ಓಕೆ ಮಿಕ್ಸ್ ಅದಾತಂಡು ನನಗೆ ಬೆಚ್ಚ ಮಂತಿದ್ದಿ ನನಗೆ ಬೆಚ್ಚ ಮಂದಿನ ಇಟ್ಟಿದ್ದ ಪೊಡಿ ಪಾಡೋಡು ನಮ್ಮ ತೂವಲಿ ಇನ್ನೇ ನಮ್ಮ ಮಿಕ್ಸ್ ಅನ್ಪೊಡಿತ್ತೆ ಸೊ ಮುಲ್ತು ಒಲಿ ಎಟ್ಟಿದ ಪೊಡಿದ ಚಟ್ನಿ ರೆಡಿ ಆತಂಡು ಚಟ್ನಿ ರೆಡಿ ಆದ ಅಂಡ್ ನನ್ನ ಚೂರು ರೆಸ್ಟ್ ಮಾಡ್ತಿದ್ದು ఒక ನನ್ನ ದೀಪ ದಿನಕ್ಕೆ ದಿಕ್ಕ